ಉಡಲದಿಂಜಿನ ಸೊಲ್ಮೆಲು. ನಾಗನಡೆ, ಬಲಿಪಬಾಯಿ, ಸರ್ಪಮಂಡೆ, ಪಂಚವರ್ಣದ ಪುಂಚದ ಮಣ್ಣೆ ನಮ್ಮ ತುಳುವ ನೆಲ. ಮಾತೆರಿಗಳ ತುಳು ಕಲ್ಪೆರೆ ಖುಷಿ ಉಂಡ? ಖುಷಿ ಆಪಂಡತ? ಆ ತುಳು ಕಲ್ಪೊಡ್ಡ ದುಂಬು, ನಮ ತುಳು ಕಲ್ಪೊಡ್ಡ ದುಂಬು ತುಳು ಪಂಡ ದಾದ ಅಂದ್ ಗೊತ್ತಾವಳು. ತುಳು ಪಂಡ ದಾದ? ತುಳು ಪಂಡ ಮೃದು ಒಂದರ್ಥ, ಮೆತ್ತೆನಂದರ್ಥ. ನಿಗಲು ಪೆಲಕಾಯಿ ತಿಂತಾರ? ಪೆಲಕಾಯಿ ತಿಂತಾರಾ? ಆ ಪೆಲಕಾಯಿಡ್ ಒಂಜಿ ಗಟ್ಟಿದ ಪೆಲಕಾಯಿ ಉಂಡು, ಬೊಕ್ಕ ಒಂಜಿ ತುಳು ಮೆತ್ತೆನದ ಪೆಲಕಾಯಿ ಉಂಡು. ಐಕ್ ತುಳುವೆ ಪೆಲಕಾಯಿ ಪನ್ಪನೆ. ತುಳು ಪಂಡ ಮೆತ್ತೆನಂದರ್ಥ. ನಮ್ಮ ಭಾಷೆಲ ಮೆತ್ತೆನ, ನಮ್ಮ ಮನಸ್ಸುಲ ಮೆತ್ತನ, ಈ ನೆಲಲ ಮೆತ್ತನ. ಈ ನೆಲಕ್ಕೆ ತುಳು ನಾಡು ಎಂದು ದಾಯ ಬತ್ತಂಡಿಕೆ ಎನ್ನಗ, ಈ ನೆಲ ಅವು ಮೆತ್ತೆನದ ನೆಲ. ಮಸ್ತ್ ನೀರು ಬುಡ್ದಿತ್ತಿನ ಜಾಗ ತೂಲೆಗೆ ನಿಕಲು. ಮಸ್ತ್ ನೀರು ಬುಡ್ದಿತ್ತಿನ ಜಾಗೆ, ಆ ನೆಲ ಮೆತ್ತನೆ ಮೆತ್ತನೆ ಆದಿಪ್ಪುಂಡತ್ತು. ಅಂಚೆನೆ ಈ ನೆಲತ ಮೂಜಿ ಸುತ್ತ ನೀರು, ಒಂಜಿ ಕಡೆ ಭೂಮಿ. ಅಂಚೆ ಅದು ಈ ನೆಲ ಮೆತ್ತನದ ಮಣ್ಣು. ಈ ಮಣ್ಣನ್ನು ಸುರುಕಾದ ರೈತನ ಮಿತ್ರ ಆಯಿನಂಚಿತ್ತ ನಕ್ಕುರುದು ತರ ಎರೆಹುಳ ಅವು ತಿನ್ಪುಂಡು. ಅವು ತಿಂದದ ಜೌಗು ಮನ್ಪುಂಡು. ಅವೇನು ಉದಲು ತಿನ್ಪುಂಡು. ಉದಲು ತಿಂದದ ಪುಂಚ ಕಟ್ಟುಂಡು. ಈ ಪುಂಚ ಕಟ್ಟಿನ ಮಣ್ಣಿಗೆ ಉಚ್ಚು ಬತ್ತು ಸುಯಿಂಪುಂಡು. ಉಚ್ಚು ಬತ್ತು ಸುಯಿಂತಿದ ಉದಲಿನ ಗಿಡ ಪುಂಡು, ಉಚ್ಚು ಬತ್ತು ಕೊಳ್ಳುಂಡು. ಜೋಕುಲಂಜಿ ಮಕ್ಕಳು ಗೊತ್ತುಂಡ ನಿಕ್ಲೆ? ಗಮ್ಮತ್ತು ಗೊತ್ತುಂಡ? ಈ ಉಚ್ಚು ಸುಯಿಂತಿನ ಮಣ್ಣುಂಡತ, ಉಚ್ಚು ಸುಯಿಂಪುಂಡತ. ಉಚ್ಚು ಮಣ್ಣು ಪೋಡಿಗೆ ಆಪು ಜನಂಕ್. ಉಚ್ಚು ಕೊಡಪುಂಡು, ವಿಷ ಉಂಡು ಪನ್ಪತ. ಅವು ವಿಷ ಅತ್ತು, ಅವು ಕೊಡತುಂಡ ಸೈಪುನೆಂದು. ನಿಜವಾದ ಉಚ್ಚುದ ವಿಷದ ಅದು ಗೊತ್ತುಂಡ? ಐತ ಪೌಷ್ಟಿಕತೆ, ಎಡ್ಡೆ ತೆನಸು ತಿಂದಿನ ಪೌಷ್ಟಿಕತೆ ಹೆಚ್ಚಾದ ವಿಷಾಪನೆ ಗೊತ್ತಂಡ? ನಮಲಂಚೆನೆ ಗಟ್ಟಿ ತಿಂದಿನ ಅಜೀರ್ಣ ಆಪು ಜನಂಕ್. ಅಜೀರ್ಣ ಆಪುಂಡು, ಹುಷಾರಿಜ್ಜಂದೆ ಆಪುಂಡು, ಅವು ವಿಷ ಆಪುಂಡು. ಐಕ ಪಂಡ್ಪನೆ ಕೆಲವು ಲೂಸ್ ಮೋಷನ್ ಪೂರ ಪಂಡ್ಪನೆ, ವಿಷ ಆಪನೆ ಅವು. ಅಂಚ ಉಚ್ಚುದ ಆ ತೆನಸು, ಆ ಪೌಷ್ಟಿಕತೆ ಅತಿ ಹೆಚ್ಚಾದ ವಿಷ ಇನ ವಿಷ ಅವು ಕೊಡತಿ ಬೆಟ್ಟಿಗೆ, ಸುಯಿಂತಿ ಬೆಟ್ಟಿಗೆ ಆ ಮಣ್ಣು ನಮ್ಮ ಚರ್ಮ ಸೀಕಿಗೆ ಮರ್ದಾಪುಂಡು. ನಮ್ಮ ಚರ್ಮ ಸೀಕಿಗೆ ಮರ್ದಾಪುಂಡು. ಐಕ್ ತುಳುವ ನೆಲತ ಮಣ್ಣಿಡು ಪೊರೆಂಡ ಚರ್ಮ ಸೀಕು ನಿವಾರಣೆ. ಅಂಚಿತ್ತಿನ ನೆಲನು ನಾಗನಡೆ, ಬಲಿಪಬಾಯಿ, ಸರ್ಪಮಂಡೆ, ಪಂಚವರ್ಣದ ಪುಂಚದ ಮಣ್ಣಂದು ಪಂತೇರು. ಈ ನೆಲಟ್ ನಮ್ಮ ಸೀಕು ಸಂಕಡ ಗಿಡಪೆರೆ ಬೋಡಾಪಿನಂಚಿತ್ತಿನ ದೈ, ಬೂರು, ಬಳ್ಳಿ, ಮರತ ಕೋಪಿಲ ಮಸ್ತ್ ಬನತು ತರದ ಕಾಡುದು ತರತ. ಆ ಮಾತ ಕಾಡುದ ಪ್ರತಿ ಒಂಜಿ ತಪ್ಪುಲ ಕಾಯೇರು ಬೊಕ್ಕ ಕನಪಡೆ ರಡ್ಡೇನು ಬುಡ್ದು ಬೊಕ್ಕ ಮಾತೆತ್ತಲ ಕೊಡಿ ಮರ್ದುಲ, ಮಾತೆತ್ತಲ ಕೆತ್ತೆಲ ನಮ್ಮ ಸೀಕನ ಗಿಡ ಪುನಂಚೆತ್ತಿನ ಗಿಡ ಮೂಲಿಕೆದ ಮರ್ದುಲ ಆದಿತ್ತನು. ಇತ್ತೆಲ ವಂಚನೆ ಆದುಂಡು. ಐತ ಬಗ್ಗೆ ಜ್ಞಾನ ನಂಗೆ ಗೊತ್ತುಚ್ಚಿ. ಅಂಚಿತ್ತಿನ ತುಳು ಭಾಷೆಗೆ ಈ ತುಳುವಪ್ಪೆ ನಮನ ಭಾರಿ ಮೋಕೆಡು ಕಾತೊಂದುಳ್ಳಲ್ಲ. ಆ ತುಳುವಪ್ಪೆಗೆ ಮಲ್ಲ ನಮಸ್ಕಾರ ಮಲ್ಪುಗನ್ನಮ್ಮ, ಮಲ್ಪುಗನ. ಆ ತುಳುವಪ್ಪೆಗೆ ಜೈ, ತುಳುವಪ್ಪೆಗೆ, ತುಳುವಪ್ಪೆಗೆ. ಭಾರಿ ಖುಷಿ ಆಂಡ್. ಇತ್ತೆ ಉದೊಂಜಿ ಮಣ್ಣ ಗುಡ್ಡೆ, ಮಣ್ಣಗುಡ್ಡೆದ ಪ್ರದೇಶ ನಮುಲ್ಲ ಅಂದ. ನೆಟೆ ಪೂರ ಒಂಜಿ ಕಾಲಡು ಮನ್ನಗುಡ್ಡೆ, ಗುಡ್ಡೆಗಾಡು ಪ್ರದೇಶ. ಅಜ್ಜ ನೆಟ್ಟಿನ ಮನ್ನಗುಡ್ಡೆ ಅಂದ್ ಪಂಡಪ. ನಮಲ ಮಣ್ಣಗುಡ್ಡೆ. ಆ ಮಣ್ಣಗುಡ್ಡೆಡು ಶೋಕದ ಮೂರ್ತಿ ಮಲ್ಪೊಡು ನಮ್ಮ. ಮೂರ್ತಿ ಮಲ್ಪತ್ತೆ, ಈ ಮಣ್ಣಡು ಮೂರ್ತಿ ಮಲ್ಪುಜರ? ಅಂಚೆನೆ ಈ ಮನ್ನಗುಡ್ಡೆ ಶಾಲೆದ ಶಿಕ್ಷಕಿಯರ್ನಗಲು, ನಿಖಲ ಟೀಚರ್ಸ್ ನಗಲು ಬಂದ್ಪೇನೆ. ಅಕುಲ್ ನಿಖಲೇನು ಶೋಕದ ವಿದ್ಯೆ ಕಲ್ಪದೆ ಶೋಕದ ಮೂರ್ತಿ ಮಲ್ಪೇರು. ನಿಖಲೆ ನಂದ ಮೂರ್ತಿ ಮಲ್ಪೇರು. ಮೂರ್ತಿ ಮಲ್ತದೆ ನನ್ನ ದುಂಬುದ ನಮ್ಮ ದೇಶದ ಪ್ರಜೆ ಮಲ್ಪೇರು. ಅಂಚೆನೆ ಇನಿತ ದಿನ ಜೈ ತುಳುನಾಡು ಸಂಘಟನೆದ ಜವಣರು ನಿಕುಲ್ಲೆಕಾನೆ ಎಲ್ಲೆತ್ತೇರು, ಕಿಂಜ ಕಿಂಜೆತ್ತೇರು ಗೊತ್ತಾಂಡ? ಅಕ್ಲು ನಿಕುಲ್ಲೆಕಾನೆ ಗೊಬ್ಬಂತೇರು, ನಿಕುಲ್ಲೆಕಾನೆ ಶಾಲೆ ಪೋಂತೇರು. ಅಕ್ಲಿಗೆ ನಮ್ಮ ತುಳು ನೆಲದ ಬಗ್ಗೆ, ತುಳು ಭಾಷೆದ ಬಗ್ಗೆ ಕಲ್ಪೊಡು ಒಂದು ಆಸೆ. ಆಸೆ ಆಯಿಬಟ್ಟಿಗೆ ಅಕುಲು ತುಳುನಾಡದ ಮಿತ್ತು ಮೋಕೆ ಬರ್ಪುಂಡು. ಅಕುಲು ವಿಶೇಷವಾದ ತುಳು ಭಾಷೆದ ಮೂಲ ಆಯಿನಂಚಿತ್ತಿನ ಈ ಸಂಸ್ಕೃತಿಲನ ಅಧ್ಯಯನ ಮಲ್ತೇರು. ಐತೊಟ್ಟಿಗೆ ನಮ್ಮ ತುಳು ನೆಲತ ಶ್ರೇಷ್ಠತೆ ಆಯಿನಂಚಿತ್ತಿನ ತುಳು ಲಿಪಿ ಅವೇನ ಕಲ್ಪಯರು, ಪಿದಡಿಯರು. ನಿಕ್ಲಿಗೊಂಜಿ ಗುಟ್ಟು ಬರ್ಬೇಕು ಏನೋಡು ಮಾತಿರ್ಲ. ನಿಕುಲು ಕನ್ನಡಡು ಬರೀ ಬರತೆ, ಕನ್ನಡಡು ಬರೀ ಬರತೆ. ಅವು ಅಕ್ಷರಗು ಲಿಪಿ ಬಂಡ್ಪನೆ. ಐಕ್ ಅಕ್ಷರಗು ಲಿಪಿ ಬಂಡ್ಪನೆ. ಅವು ನಮ್ಮ ರಾಜ್ಯ ಭಾಷೆ. ಅಂಡ ಕನ್ನಡಗೂ ಕ್ಯಾಲೆಂಡರ್ ಇಜ್ಜಿ. ಕ್ಯಾಲೆಂಡರ್ ಬಂಡದಾದ ಜನವರಿ, ಫೆಬ್ರವರಿ, ಮಾರ್ಚ್, ಏಪ್ರಿಲ್ ಪನ್ಪತ್ತ ಅವು ಕ್ಯಾಲೆಂಡರ್. ಕನ್ನಡಕ್ಕೂ ಕ್ಯಾಲೆಂಡರ್ ಇಜ್ಜಿ. ಜನವರಿಗೆ ದಾದ ಬಣ್ಣಪುನೆ, ಜನವರಿಂದೇ ಬಣ್ಣಪುನೆ. ಅವೇ ತುಳುಟು ಕ್ಯಾಲೆಂಡರ್ ಉಂಡು. ಪಗ್ಗು, ಬೇಷ, ಕಾರ್ತೆಲ್, ಆಟಿ, ಸೋಣ, ಕನ್ಯಾ, ಬೊಂತೆಲ್, ಜಾರ್ದೆ, ಪೆರಾರ್ದೆ, ಪುಯಿಂತೆಲ್, ಮಾಯಿ, ಸುಗ್ಗಿ ಇಂಚ ಕ್ಯಾಲೆಂಡರ್ ಉಂಡು. ಅಂಚನೆ ಇಂಗ್ಲಿಷ್ ಬರೆ ಇಂಗ್ಲಿಷ್ ಪಾಠ ಉಂಡತ್ತ ನಿಕ್ಲೆಗೆ? ಆ ಇಂಗ್ಲಿಷ್ ABCD ಬರೆ ಬರೆದ ಇಂಗ್ಲಿಷ್ ಲಿಪಿ ಅತ್ತೆ, ಅವು ರೋಮನ್ ಲಿಪಿ, ಅವು ರೋಮನ್ ಲಿಪಿ. ಅಂಚಾದೆ ಲಿಪಿ ಇಜ್ಜೊಂದಿನ ಭಾಷೆ ವಿಶ್ವ ಭಾಷೆ ಆತಂಡು, ಕ್ಯಾಲೆಂಡರ್ ದಾಂತಿನ ಭಾಷೆ ರಾಜ್ಯ ಭಾಷೆ ಆತಂಡು. ಇತ್ತೆ ಕೊಂಕಣಿ ಐಕ್ ಅವಲ ಗೋವಾದ ರಾಜ್ಯ ಭಾಷೆ ಆತಂಡ, ಐಕ್ ಲಿಪಿ ಇಜ್ಜಿ, ದೇವನಾಗರಿ ಲಿಪಿಟ ಬರಿಪುನೆ. ಸಂಸ್ಕೃತ ಐಕ್ಲ ಲಿಪಿ ಇಜ್ಜಿ, ಅವಲ ದೇವನಾಗರಿ ಲಿಪಿಟ ಬರಿಪುನೆ. ಅವು ಪೂರ ಎಣ್ಮನೆ ಪರಿಚ್ಛೇದಕ್ಕೂ ಸೇರಿದುಂಡು ಅಧಿಕೃತ ರಾಜ್ಯ ಭಾಷೆ ಆತಂಡು. ನಮ್ಮ ಈ ತುಳುವನೆಲ್ಲ ರಾಜ್ಯಾದಿತ್ತುಂಡೊಂಜಿ ಕಾಲಡು. ರಾಮೇಶ್ವರ, ನೀಲೇಶ್ವರ, ಅಂಕೋಲ, ಮುಡೈಗಟ್ಟ, ಪಡ್ಡಾಯಿ ಕಡಲು ಒಂದು ತುಳು ರಾಜ್ಯದ ಗಡಿಪುಡಿ ಆಗಿತ್ತು. ಆಂಡ ನಮ್ಮ ಮೃದು ಅತ ನಮ್ಮ ಪಾಪತ ಅಂಚಾನಿಟ್ಟಾತ್ರ ನಮ್ಮ ರಾಜ್ಯ ಪೋತುಂಡು. ಎಂಚ ಪೋತುಂಡು? ಒಂಜಿ ಮರ್ಗಿಲ್ಗೆ ಕೇರಳದ ಕಲ್ಕೊನೇರಿ, ಒಂಜಿ ಮರ್ಗಿಲ್ಗೆ ತಮಿಳ್ನಾಡದ ಕಲ್ಕೊನೇರಿ, ಒಂಜಿ ಮರ್ಗಿಲ್ಗೆ ಮಹಾರಾಷ್ಟ್ರದ ಕಲ್ಕೊನೇರಿ. ನಮ್ಮ ಕಟ್ಟ ಕಡೆಗೆ ಅವು ತುಳುನಾಡು ಪೋದು, ಕುಡ್ಲಲ ಪೋದು, ಇತ್ತೆ ಕರ್ನಾಟಕ ಕರಾವಳಿ ಆತಂಡು. ಅವು ಅಂಚಾಯಿರಬಲ್ಲಿ ನಮ್ಮ ತುಳು ರಾಜ್ಯನಂಕ ಆಯ್ಜಿಲ್ಲ ಮಲ್ಲಜ್ಜಿ ತುಳು ಭಾಷೆಗೊಂಜಿ ಮಾನ್ಯತೆ ತಿಕ್ಕೊಡೊಂದು ಇನಿ ಜೈ ತುಳುನಾಡು ಸಂಘಟನೆ ಆದಿಪ್ಪು, ಅತ್ತಂಡ ಕನ್ನಡ ತುಳುನಾಡು ರಕ್ಷಣಾ ವೇದಿಕೆ ಆದಿಪ್ಪು, ತುಳು ಸಾಹಿತ್ಯ ಅಕಾಡೆಮಿ ಆದಿಪ್ಪು, ಒಂದು ಪೂರ ಮಾತೆಲ್ಲ ಒಟ್ಟಾದ ಬೇಲೆ ಮಲ್ತೊಂದುಳ್ಳೇರು. ಐಕ್ ಇನಿತ ದಿನ ಈ ಒಂಜಿ ಮನ್ನಗುಡ್ಡೆ ಶಾಲೆ ನಡಪನ ಚೇತನ ಕಾರ್ಯಕ್ರಮ ನಿಖಲಿಗೆ ಮಾತಿರಗಲ ನಿಖಲ ಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ಮಲ್ಲ ಸೊಲ್ಮೆನ ಸಂದಾಯ್ತ ಮಾಡ್ತಾರೆ.